ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆಂಡ ಮೂಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಕ್ಯಾಬೇಜ್ಡ್ ಒಂಜಿ ಅಟಿಲ್ ಮಲ್ಪುಗ ಮಸ್ತ್ ಶೋಕ ಆಪುಂಡು. ನಿಗಲೆ ಖಂಡಿತ ಇಷ್ಟ ಆಪುಂಡು. ಬೊಕ ಹೊರ ತಿನ್ಯಗ್ಲು ನನೊರ ಕೇಂದು ಕೇಂದು ತಿನ್ಪೆರ್ ಆತ್ ಶೋಕ ಆಪುಂಡು. ನಿಗುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೋಲೆ ಸಬ್ಸ್ಕ್ರೈಬ್ ಮಲ್ದೆ ಇಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟಿತ್ತಿನ ಬೆಲ್ ಬಟನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ. ಮಸ್ತ್ ವಿಡಿಯೋ ಅಪ್ಲೋಡ್ ಮಲ್ದೆ ಅವೆಲ್ಲವರ ಎನ್ನ ಚಾನಲ್ ಪೋತ್ ಓದ್ಬಲೆ. ಇದು ಮುಲ್ಪ ಯಾನೊಂಜಿ ಕ್ಯಾಬೇಜ್ ದೆತ್ತೊಂದೆ ಒಂದು ಈತ್ ಬೊಡ್ಚಿ ನಮಕ್ ನೆತ್ತ ಕಾಲು ಭಾಗ ಯಾವು ಉಂದೆ ನೆತ್ತ ನಮ್ಮ ತುಂಡು ಮಲ್ತದ ಒಂಜಿ ಕಾಲು ಭಾಗ ಸಣ್ಣ ಮೂರ್ದು ದಿವೊನ್ಗ ತೊಲೆ ಒಂಜಿ ಕಾಲು ಭಾಗದಾತ್ ಸಣ್ಣ ಮೂರ್ದು ದೆತ್ತೊನುಗ ಒಂದು ಕಾಲು ಭಾಗಡ್ ಒಂಜಿ 4 ಜನ ತಿನ್ನೊಲಿ ಆರಾಮೋಡು ಆತ ಆಪುಂಡು ಈ ಕಜಿಪು ಒಂಜಿ ನಮ್ಮ ಅವೇನು ಫಸ್ಟ್ ಕಾಯ್ತದ ಒಂಜಿ ಬಜೆ ತಲಕ ಮಲ್ತದ ಅವೇನು ಬೊಕ ನಮ್ಮ ಒಂಜಿ ಕಜಿಪ್ ಮಲ್ಪುನ ಮಸ್ತ್ ಶೋಕ ಆಪುಂಡು. ಈತ್ ಸಣ್ಣ ಮೂರ್ದು ತುಲೆ ಯಾವು ಒಂದೇನು ಶೋಕು ಲುಂಬುಡು ಫಸ್ಟ್ ಯಾನ್ ಉಗುರು ಬೆಚ್ಚ ನೀರಿಗೆ ಚೂರು ಉಪ್ಪು ಪಾಡ್ದು ಐಟ್ ವರ ಲುಂಬು ನೋಡುತ್ತಲೆ ಒಂತೆ ಉಪ್ಪು ಪಾಡ್ದು ವರ ಲುಂಬೊನ್ಗ ಶೋಕು ಬೊಕ ಒಂಜಿ 2-3 ಸಲ ಸಾದ ಚಪ್ಪೆ ನೀರಿಡ್ಲ ನಮ್ಮ ಲುಂಬೊಂಡ ಆಂಡ್ ಬೊಕ ನೆತ್ತ ನೀರು ಪುಂಟುದು ದೆತ್ತಿವ ನೋಡು ನಮ್ಮ ನೆತ್ತ ನೀರನ್ನ ಒಂಜಿ ಒಟ್ಟೆ ಜಾಲಿ ಇತ್ತು ನೈಟ್ ಪಾಡ್ದು ನಮ್ಮ ಅರ್ತದಿನ ಅಂತಲೇ ನೆಟ್ಟು ಅರ್ತದೀತೆ ಅನ್ ಜಾಲಿಡ್ ಅವೇನು ಬೊಕ ಏನು ನೆನ್ಪುಂಟುದು ನಿಕ್ ಒಂಜಿ ಪಾತ್ರೆಗೆ ಪಾಡೊಂದುಲ್ಲೆ ಐಕ್ ಮುಲ್ಪ ಒಂತೆ ಉಪ್ಪು ಬೊಕ ಕೊತ್ತಂಬರಿದ ಪೊಡಿ ಚೂರು ಮಂಜಲ್ ಒಂಜಿ ಕಾಯಿ ಮುಂಚಿ ಸಣ್ಣ ಮೂರ್ದಿತ್ತಿನ ಬೊಕ ಚೂರು ಒಂಜಿ 1/4 ಚಮಚದಾತ್ ಕೆಂಪು ಮುಂಚಿದ ಪೊಡಿ ಬೊಕ ಒಂಜಿ ಅರ್ಧ ಕಪ್ಪಾವು ಆತ್ ಕಡ್ಲೆದ ಪೊಡಿ ಒಂದೇನು ಪೂರ ನಮ್ಮ ಶೋಕು ಬೆರವನ್ಗ ನಿಕ್ ನೀರು ಪಾಡ್ನು ಬುಡ್ಚಿದೆ ಪಂಡ ಕ್ಯಾಬೇಜ್ಡ್ ನೀರ್ದ ಅಂಶ ಇಪ್ಪುಣಂಚದ ಚೂರು ಕೈಟ್ ಇಂಚ ಬುಡ್ಚಿದ ನಮ್ಮ ಮಿಕ್ಸ್ ಮಲ್ತಂಡ ಕಲತ್ತಂಡ ಇತ ತುಲೆ ಒಂದೇನು ಇಂಚ ಕಲತ್ತಂಡ ಅವ್ವೇ ನೀರು ಹಾಪುಂಡು ನಮ್ಮ ಕಲಪನ ಒಂದು ನೀರಿಂದ ತೋಜುಂಡ ನೆಕ್ಕೊಂತೆ ನನೊರ ಚೂರು ಕಡ್ಲೆದ ಪೊಡಿ ಪಾಡ್ದು ತುಲೆ ಚೂರು ಕಡ್ಲೆದ ಪೊಡಿ ಒಂಜಿ ಅರ್ಧ ಚಮಚದಾತ್ ಪಾಡ್ದು ಅವೇನು ಕೂಡ ನಮ್ಮ ಬೆರವನ್ಗ ನಮಕ್ ಒಂದು ಬಜೆ ಮಲ್ಪರೆ ಆವೊಡು ಅಂಚದ ಚೂರು ಗಟ್ಟಿಯೇ ಬೋಡು ತುಲೆ ಇತ್ತೆ ಒಂದೇನು ಆಂಡ್ ಬೆರೆದು ನೆಕ್ಕೊಂತೆ ಯಾನ್ ಮೂಲು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಸಣ್ಣ ಮೂರ್ದಿತ್ತಿನ ಕೊತ್ತಂಬರಿ ಸೊಪ್ಪು ಅವೆಲ್ಲ ನಮ್ಮ ನೆಕ್ಕ ಶೋಕು ಬೆರೆದು ದಿವನ್ಗ ತುಲೆ ಈತ್ ಹದ ಇಪ್ಪಡು ಇದು ನಮ್ಮದೇನು ಮುಚ್ಚಲ ಮುಚ್ಚಿದು ಒಂತೆ ಪೊರ್ತು ದೀಕ ಎಣ್ಣೆ ಬೆಚ್ಚಾನೇಟ ಒಂದು ಮುಚ್ಚಲ ಮುಚ್ಚಿದು ದೀದು ಬುಡ್ಕ ಇಂಚಿಡು ತುಲೆ ಯಾನ್ ಒಂಜಿ 2 ಟೊಮೆಟೊ ಆವು ಬೊಕ 2 ಕಾಯಿ ಮುಂಚಿ ಅವೇನು ಪೇಸ್ಟ್ ಮಲ್ತು ದಿವನ್ವೆ ಫಸ್ಟಿಗೆ ಬೊಕ ಮುಲ್ಪ ತುಲೆ ನಮ್ಮ ಒಂದು ತುಲೆ ಇಂಚ ಎಲ್ಲೆಲ್ಲ ಬಜೆ ತಲಕ ಎಣ್ಣೆಗೂ ಬುಡೋಡು ಎಣ್ಣೆಲ್ಲ ಕಾಯ್ದಂಡು ಇತ ನಮ್ಮ ಬಜೆನ ತುಲೆ ರೌಂಡ್ ಮಲ್ತು ಬುಡ್ಕ ಇಂಚ ರೌಂಡ್ ಮಲ್ತು ಬುಂಡ ಶೋಕ ಆಪುಂಡು ಇಂಚನೆ ಪೂರ ಬಜೆ ಎಲ್ಲ ನಮ್ಮ ಗ್ಯಾಸನ್ನು ಮಧ್ಯಮ ಉರಿಟೆದೀದು ಕಾಯ್ಪೊಡು ಒಂದೇನು ಇಂಚನೆ ಪೂರ ಬುಡುಂಡ ಆಂಡ್ ಬಜೆನ್ ಮಸ್ತ್ ಶೋಕ ಆಪುಂಡು ಫ್ರೆಂಡ್ಸ್ ಈತ ತುಲೆ ಒಂದೇನು ಚೂರು ಇಂಚ ನಮ್ಮ ಅಡಿ ಬುಡ್ಪಂಡಾಂಡ್ ಪೂರ ಒಂಜಿ ಏಲಕ್ಕ ಕಾಯಡಿಂದು ಈತ ಆಂಡ್ ಏನೊಂಜಿ 1/4 ಭಾಗ ಕ್ಯಾಬೇಜ್ ದೆತ್ತೊಂನೆಡಿ ಈತ್ ಬಜ್ಜೆ ಆಂಡ್ ತುಲೆ ಒಂದೇನು ಇತ್ತ ನಮ್ಮ ತಿರ್ಗದು 2 ಸೈಡ್ಲ ಪಾಡ್ದು ಶೋಕು ಫಸ್ಟ್ ಕಾಯ್ಪೊಡು ನಮ್ಮ ನೀರುಳ್ಳಿ ಬಜ್ಜೆ ಪೂರ ಎಂಚ ಕಾಯ್ಪು ಅಂಚನೆ ಒಂದೆಲ್ಲ ಶೋಕು ಕಾಯ್ಪೊಡು 2 ಸೈಡ್ಲ ಮಸ್ತ್ ಶೋಕ ಆಪುಂಡು ಒಂದು ಜೋಕ್ಲೆಡ್ದು ಮಲ್ಲಗಲೆ ಪತ್ತಿಂದ ಮಸ್ತ್ ಇಷ್ಟ ಆಪುಂಡು ಏಪಲ ಕ್ಯಾಬೇಜ್ಡ್ ಒಂಜೇ ನಮೂನೆದ ಕಜಿಪ್ ಮಲ್ಪುನ ಹಿಡ್ದು ಇಂಚಲ ಅವರ ಮಲ್ತು ತುಲೆ ಮಸಾಲ ಪಾಡ್ದು ಮಸ್ತ್ ಖುಷಿ ಆಪುಂಡು ತಿನಿಯರೆಗ್ ಇದು ಒಂದು 2 ಸೈಡ್ಲ ಶೋಕು ಕಾಯಿ ಪೊಕ್ಕ ನಮ್ಮ ಒಂದೇನು ಎಣ್ಣೆ ಹಿಡ್ದು ದೆತ್ತದು ದೀಕ ತುಲೆ ನೆತ್ತ ಎಣ್ಣೆ ಪೂರ ಅರ್ತದು ದೆತ್ತಿಡೋನ್ಗ ನಿಗಲಿ ಇಷ್ಟ ಅಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ನಮ್ಮ ತುಳು ಚಾನಲ್ಗೆ ನಿಕಲ್ನ ಸಪೋರ್ಟ್ ಇಪ್ಪಡು ಬೊಕ ಲೈಕ್ ಮಲ್ಪರೆ ಮರಪೊಡ್ಚಿ ಕಮೆಂಟ್ ಮಲ್ತು ನಿಕಲ್ನ ಅಭಿಪ್ರಾಯನ ಎಂಕ ಪನ್ಲೆ ಈತ್ ತುಲೆ ಬಜೆ ಆ್ಯಂಡ್ ಕ್ಯಾಬೇಜ್ಡ್ ಈತೆ ಒಂದೇನು ತುಲೆ ಏಸೋ ಕಾದು ಬೈದಂತುಲೆ ಇಂಚಲ ತಿಂದರೆ ಮಸ್ತ್ ಖುಷಿ ಆಪುಂಡು ನೆಕ್ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಮಸಾಲ ಪಾಂಡ ಬೊಕ್ಕಲ ಶೋಕ ಆಪುಂಡು ಇದು ತುಲೆ ಆ ಬೆಚ್ಚ ಎಣ್ಣೆನೇ ಯಾನ ನೆಟ ಒಂಜಿ 2 ಚೌಂಟುದಾತು ದೆತ್ತೊಂಡೆ ನೆಕ್ ಐಕ್ ಯಾನು ಮುಲ್ಪ ತುಲೆ 1 ಚಮಚ ಜೀರಿಗೆ ಅದೊಟ್ಟು 1 ಚಮಚ ಬೊಕ 1 ಚಮಚದಾತು ಕೊತ್ತಂಬರಿದ ಪೊಡಿ ಬೊಕ 1 ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲೆ ಚಮಚೋಡು ಬೊಕ 1 ಚಮಚದಾತು ಕೆಂಪು ಮುಂಚಿದ ಪೊಡಿ ಖಾರ ಜಾಸ್ತಿ ಪಡೋಣ ಚೂರು ಜಾಸ್ತಿ ಇಲ್ಲ ಪಾಡೊನ್ನೊಲಿ ಈತೆ ಹದ ಯಾವಡು ಜೋಕುಲು ಪೂರ ತಿನ್ಪುಂಡ ಒಂದೇ ನಮ್ಮ ಶೋಕು ಇಂಚ ಬೆರವಡು ಒಂತೆ ಪೊರ್ತು ಎಣ್ಣೆಡೊಂದು ಬೆಚ್ಚ ಆವಡು ತುಲೆ ಐತೆ ಒಂತೆ ಪೊರ್ತು ಹಾಕಿನ ನಮ್ಮ ಮುಲ್ಪ
ನೆಕ್ ನಮ್ಮ ಕಡೆದೀತಿನ ಟೊಮೆಟೊಲ ಕಾಯಿ ಮುಂಚಿದ ಪೇಸ್ಟನ್ಲ ಪಾಡ್ಗ ನೆಕ್ ಅವೆಲ್ಲ ನಮ್ಮ ಚೂರು ಇಂಚ ಬೆರವನ್ಗ ಬೊಕ್ಕ ನಿಕುಲ್ ನೆಟೆ ಚೂರು ಉಪ್ಪು ಪಾಡೋಡು ಜಾಸ್ತಿ ಬೊಡ್ಚಿದೆ ಪಂಡ ನಮ್ಮ ಬಜ್ಜಿಕ್ಲ ಪಾಡ್ದ ಮಲ್ಪನಗ ಬಜ್ಜಿ ಮಲ್ಪನಗ ಅಂಚದ ಚೂರು 1/4 ಚಮಚ ಯಾವು ನಿಕ್ಕ ನಮ್ಮ ಮಸಾಲೆಗೆ ಚೂರು ಉಪ್ಪು ಬೋಡು ಅಂಚ ಒಂದೇನು ಚೂರು ಬೆರದ ಹಾಕಿನ ನಮ್ಮ ಒಂಜಿ ಅರ್ಧ ಚಮಚ ಗರಂ ಮಸಾಲದ ಪೊಡಿ ಪಾಡ್ಗ ಅವೆಲ್ಲ ನಮ್ಮ ಇಂಚ ಶೋಕು ಬೆರವಡು ತುಲೆ ಸೈಡ್ ಪೂರ ಎಣ್ಣೆಲ್ಲ ಬುಡೊಂದುಂಡು ಶೋಕು ಕಮ್ಮೆನೆಲ್ಲ ಎಡ್ಡೆ ಬರೋಂದುಂಡು ಈತ ನಮ್ಮನೆಕ್ಕೆ ಒಂಜಿ ಲೋಟೆ ನೀರು ಪಾಡೋಡು ಒಂಜಿ ಲೋಟೆ ನೀರು ಪಾಡ್ದು ಒಂದನ್ನು ಎಡ್ಡೆ ಕೊದಿ ಬರೆ ಬಿಡೋಡು ತುಲೆ ಒಂದು ಶೋಕು ಕೊದಿ ಬತ್ತಿಗಳೇ ಒಂತೆ ಮುಚ್ಚಳ ಮುಚ್ಚಿದ ನಮ್ಮ ಒಂಜಿ 5 ನಿಮಿಷ ಬುಡ್ಕ ಒಂಜಿ 5 ನಿಮಿಷ ಹಾಕಿನ ತುಲೆ ಒಂದು ಸೈಡ್ ಪೂರ ಎಣ್ಣೆ ಬುಡೊಂದುಂಡು ಮಸ್ತ್ ಶೋಕ್ ಆತಂಡ ನೆಕ್ಕಿತ್ತು ನನ್ನೊಂಜಿ ಪಾಡ್ರೆ ಉಂಡು ಐಟಮ್ ಅವು ಪಾಡ್ನೊಂದು ಸಾರು ಅಂತ ದಪ್ಪ ಹಾಪುಂಡು ನೆಕ್ಕೊಂತೆ ಮುಲ್ಪತ್ತುಲೆ ಕಡ್ಲೆ ಹಿಟ್ಟು ಒಂಜಿ ಚಮಚ ಪಂಡ ಮಲ್ಲ ಚಮಚಡು ಒಂಜಿ ಚಮಚ ಎಲ್ಲೆ ಚಮಚ ಅಂಡ 1.5 ಚಮಚ ಯಾವು ಯಾನ್ಗುಲೊಂಜಿ ಹದೋತ ಚೌಂಟುಡು ದೆತ್ತು ಅಂಚದ 1/4 ಚೌಂಟು ಪಾಡಿಯೆ ಅವಿನ ಶೋಕು ಮಿಕ್ಸ್ ಹಾಕಿನ ನಮ್ಮ ಮಲ್ತಿತ್ತಿನ ಒಂದು ಕ್ಯಾಬೇಜದ ಬಜ್ಜಿನ ಪಾಡೋಡು ನೆಕ್ ಇನ್ನೇನು ಪಾಡ್ದು ನಮ್ಮ ಶೋಕು ಬೆರವನ್ನೋಡು ಗ್ಯಾಸ್ ಮೆಲ್ಲ ದಿವೋಡು ಸ್ಲೋ ದಿವೋಡು ಒಂದು ಬೆರದ ಹಾಕಿನ ತುಲೆ ಚೂರು ಮುಚ್ಚಳ ಮುಚ್ಚಿದ್ದು ಒಂದು 2 ನಿಮಿಷ ಬುಡ್ಕ 2 ನಿಮಿಷ ಹಾಕಿನ ನೆಕ್ಕ್ಯಾನ್ ಚೂರು ಮೆತ್ತೆ ಸೊಪ್ಪು ದಿನ ಮೆತ್ತೆ ಸೊಪ್ಪು ಉಂಡದ ಅವೇನು ಪಾಡೊಂದುಲ್ಲೆ ಕಸೂರಿ ಮೇತಿ ಪನ್ಪೆರ್ ಅವೇನ ಚೂರು ನಮ್ಮ ಕೈಟ್ ಇಂಚ ತಿಕ್ಕದು ನೆಕ್ಕ ಪಾಡ್ಗ ಅವು ಎಡ್ಡೆ ಒಂಜಿ ಕಮ್ಮೆನ ಕೊರ್ಪುಂಡು ನೆಕ್ಕ ಇಜ್ಜಿಂಡ ಮಲ್ಲ ಇಜ್ಜಿ ಪಾಡೋಡೊಂದು ದಾಲ ಇಜ್ಜಿ ಪಾಂಡ ಇತ್ತಂಡ ಪಾಡೊಲಿ ಇದು ತುಲೆ ಒಂದು ಶೋಕು ಬೆರದಾಂಡು ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ಐಕಿತ್ತೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಂಡ ನಮ್ಮ ತುಲೆ ಕ್ಯಾಬೇಜದ ಪಕೋಡ ಅಥವಾ ಕ್ಯಾಬೇಜದ ಬಜ್ಜದ ಒಂಜಿ ಮಸಾಲ ರೆಡಿ ಆಂಡ್ ಮಸ್ತ್ ಖುಷಿ ಆಪುಂಡು ತಿಂದರೆ ಒಂದು ನಿಕ್ಲೆಗ್ ಇಷ್ಟ ಆಪುಂಡು ಖಂಡಿತ ನಿಕ್ಲೋರ ಟ್ರೈ ಮಲ್ಪಲೆ ಜೋಕ್ಲೆಗ್ಲ ತಿನ್ಪಲೆ ನಿಕುಲ ತಿನ್ಲೆ ಎಂಚಾತಣಂದು ಪನ್ಲೆ ಅಂಚನೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪರೆ ಮರಪೊಡ್ಚಿ ತುಯರತ ಫ್ರೆಂಡ್ಸ್ ಕ್ಯಾಬೇಜಡ್ ಒಂಜಿ ಬೇತೆ ಥರದ ಒಂಜಿ ಅಟ್ಟಿಲು ಮಲ್ತ ತೋಜ್ಪಾಯಿನಿ ನಿಕ್ಲೆ ಮಾತರೆಗ್ಲ ಕಡೆ ಮುಟ ತುಯಿನೆಕ್ ಮಸ್ತ್ ಧನ್ಯವಾದ.